ಅಜ್ಜ ಅಪಗ ತಿಂಗೊಳ್ದ ಅಗೆಲ್ ಸೇವೆ ತಡ್ಪೆದ ಅಗೆಲ್ ಅಂಚನೆ ರಾಸಿ ಅಗೆಲ್ ಸೇವೆ ಪತ್ತೇರು ಸೇರೊಂದು ಪತ್ತು ಬಿದಿರು ಜೋಡಣೆ ಮಲ್ತದು ಇಕ್ಕೆ ರಾಸಿ ಅಗೆಲ್ ಸೇವೆಯನ್ನು ಬಳಸದು ಪ್ರಾರ್ಥನೆ ಮಲ್ಪುನಂಚನೆ ಈ ಪೋಸ್ತು ಅಜ್ಜ ಈ ರಾಜನು ಕಾತ್ತೊಂದು ಬರ್ಪೆದು ದೇವರು ಉದ್ರಪಾದಿಡುತ್ತು ಬತ್ತಿನ ಸ್ವಾಮಿ ಸೋಮನಾಥ ದೇವರನ ಧರ್ಮನು ದುಂಬುದಿ ಒಂದು ಈ ಗ್ರಾಮದ ಅಧಿಕಾರದ ದೇವರು ಗೋಪಾಲಕೃಷ್ಣ ದೇವರನ್ನು ದುಂಬುದಿ ಒಂದು ಅರ್ನೊಟ್ಟಿಗಿತ್ನ ಶಕ್ತಿ ಮಹಾಗಣಪತಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ದುಂಬುದಿ ಒಂದು ಎತ್ತ ಕಂತಡುತ್ತು ಬತ್ನಕ ಇರುವೆ ಶಕ್ತಿ ಉಲ್ಲಾಲದರ್ಶನ ಧರ್ಮನು ದುಂಬುದಿ ಒಂದು ಎನ್ನ ಗುರು ನಲ್ವೇರ್ ಭಗವತಿಯಲ್ಲೇನು ದುಂಬುದಿ ಒಂದು ನೂದಕ್ಕೆರಡು ಮೇಲೆ ನಂಚಿನ ಶಕ್ತಿ ಅಪ್ಪೆಪಿಲಿ ಚಾಮುಂಡೇಶ್ವರಿ ಗುಳಿಗಜ್ಜನ ದುಂಬುದಿ ಒಂದು ದರಿಕುಂಟುಡು ಮೇಲ್ಪನಂಚಿನ ಶಕ್ತಿ ವೈದ್ಯನಾಥ ಜುಮಾದಿ ಬಂಟನ ದುಂಬುದಿ ಒಂದು ಕರೆಕ್ಟ್ ಮೇಲ್ಪನ ಶಕ್ತಿ ಕೋರ್ದಬ್ಬನು ದುಂಬುದಿ ಒಂದು ಮನ್ನಡೆ ನೆಲವೂರಿನಂಚಿನ ಶಕ್ತಿ ನಿನ್ನ ಉಳ್ಳಾಯ ನಿನ್ನ ತಿಳಿತಕರ ಬೋಳ್ನಾಡ್ ದೈವ ಮಲರಾಯ ಜುಮಾದಿ ಬಂಟನ ದುಂಬುದಿ ಒಂದು ಅಪ್ಪೆ ಮೂಕಾಂಬಿಕನ ಚಿತ್ತನು ದುಂಬುದಿ ಒಂದು ಅಂಚನೆ ನಾಗದೇವರನ ಧರ್ಮನು ದುಂಬುದಿ ಒಂದು ಭದ್ರಕಾಳಿನ ದುಂಬು ಅಂತೊಂದು ಅಂಚನೆ ಕಲ್ಲುಟಿಕಲ್ ಕೂಡ ರಾವಣ ದುಂಬುದಿ ಒಂದು ನಲ್ವೇರು ರಾಮ ಸನ್ಯಾಸಿ ಋಷಿ ಮುನಿನಕನ ಧರ್ಮನು ದುಂಬುದಿ ಒಂದು ಮಾರು ಕೊರಗುಟ್ಟರಜ್ಜರೇನು ದುಂಬುದಿ ಒಂದು ಎನ್ನ ಗುರು ತನಿಯಪ್ಪ ಪೂಜಾರ್ಲೇನು ದುಂಬುದಿ ಒಂದು ಎನ್ನ ಗುರು ಕೃಷ್ಣ ಗುರುಜಿನ ಧರ್ಮನು ದುಂಬುದಿ ಒಂದು ಅಪ್ಪಕಾಲಿಕಾಮ ಆಂಜನೇಯನ ದುಂಬುದಿ ಒಂದು ಮಿತ್ರಸ್ವಾಮಿನ ತಿರ್ತುಭೂಮಿ ತಾಯಿನ ವಂದನೆ ಮಲ್ತೊಂದು ವಜ್ರದ ಮಿತ್ತು ವಶಾದ ಕುಳಿದ ನಾಗದೇವನ ಧರ್ಮನು ದುಂಬುದಿ ಒಂದು ಅಜ್ಜ ಕಾಲೊಡು ಕೈಲಾಸಗಿರಿಟು ಪಾರ್ವತಿ ಪರಮೇಶ್ವರನ ವರದಾನದ ಬಲ ಅಪ್ಪೆ ಕೊರಪೊಣ್ಣ ಬಂಜಿಡು ಜಾವಂದ ಮಲೆಟು ನಿನ್ನ ಜನನ ಜನನಾದ ಅಪ್ಪೆನ ಮೀರ ಪೇರು ತಿನ್ಪುನಂಚಿನ ಕಾಲ ಆ ಪೊರ್ತುಡು ಅಪ್ಪೆ ಸೈತಲು ಅಮ್ಮನ ಪುಂಡಿನುಪ್ಪು ತಿನ್ಪುನಂಚಿನ ಪೊರ್ತು ಆ ಪೊರ್ತುಡು ಅಮ್ಮೆ ಮುತ್ತಿಯೇ ಬುದ್ಧಿ ತೆರಿಯೊಂದು ಬರ್ಪುನಂಚಿನ ಕಾಲ ಆ ಕಾಲುಡು ಏಳು ಕೊಪ್ಪಂದ ಕೊರಗೆರು ಅಲಿಯಂತರಾದು ಪೋಯರು ನನ ಈ ಏಳು ಕೊಪ್ಪೊಡಿಯಾನು ಉಂತಾಯ ಪಂಡ ಕೊಪ್ಪಗು ಚೂರಿನು ಮುಳ್ಳುನು ಪಾಡ್ಯ ದುಂಬತ್ತ ಜತದು ಬತ್ತ ದುಂಬತ್ತ ಜತದು ಬನ್ನಗ ಕದುರ ಮಂಜರ್ದು ಬೆದುರ ಮಂಜಗು ಬೆದುರ ಮಂಜರ್ದು ಕದುರ ಮಂಜಗು ಅಪ್ಪೆ ಮೈರಕ್ಕೆ ಬೈದೆಜಿ ಮಗಳತ್ತು ಬೈದೆಜಿ ಮಗೆ ಚೆನ್ನೈ ಬೈದಿ ಕಲಿಕೊಣಪುನಂಚಿನ ಪೊರ್ತು ದೂರೊಡೆ ದೃಷ್ಟಿ ಪಾರ್ದು ತುಯ್ಯ ಮೈರಕ್ಕೆ ಬೈದೆಜಿನ ಉಡಲ್ದ ಗ್ಯಾನ ಅರ್ನ ಉಡಲ್ದ ಗ್ಯಾನೊನು ತೆರುಣ್ಯ ಅರ್ನ ಸೆರಂಗ ಗೂರಿಯ ಅರೆ ಸೂತ್ರಗು ಬೊಗ್ಗ್ಯ ಪೊಗ್ಗುನಂಚಿನ ಪೊರ್ತುಡು ತೂಪುನು ದಾದ ಮೈರಕ್ಕೆ ಬೈದೆದಿಗಿ ಬಡಪತ್ತು ನನ ಅಪ್ಪೆ ಮೈರಕ್ಕೆ ಬೈದೆದಿನ ಬಡಪತ್ತನ ಕಲೆವಡು ಸಿರಿ ಸಂಪತ್ತಿನ ಮೆರೆಪೋಡು ಪಂಡ ಸಿರಿ ಸಂಪತ್ತಿನ ಮೆರೆಪವನಂಚಿನ ಪೊರ್ತು ಆ ಪೊರ್ತುಡು ಬತ್ತಿನ ಮಾಡಪತ್ತಿ ಮೈಸಂದರಿಗೆ ಪುಜೆ ಕೊಣುಪುನ ವೇಲೆಗಳಿಗೆ ಅಪ್ಪೆ ಮೈರಕ್ಕೆ ಬೈದೆದಿ ಯಾಪಲ ಕೊಣುಪುನಕ್ಲೆ ನಾಡ್ಯಾಲು ನಾಡಿನಗಾಕಲು ತಿಕ್ಕಿಜೇವಿ ಆಕಲು ತಿಕ್ಕಂದಿನಂಚಿನ ನೆಟ್ ಎತ್ತೆಟ್ಟು ಬತ್ತದ ಇಲ್ಲಡು ಕುಳ್ಳಿಯಾಲು ನನ ಈ ಪುದೆನಿ ಯಾನು ಎರಡ ಕೊಣಪ್ಪವನು ಪನ್ಪುನ ಎತ್ತೆ ಬುಡ್ಪುನಂಚಿನ ಪೊರ್ತು ಈ ಪೋದು ಚದುರ್ಗುಂತಿಯ ಅಪ್ಪೆರೆ ಪುದೆನಿ ಯಾನು ಕೊಣಪ್ಪೆ ಅಂದು ಪಂಡ ಅಪಗ ಯಾನು ಕೊಣೋಡು ನಾನ ಎಂಕಿ ಎಲ್ವೇರ್ನ ಉಪ್ಪಾವಡು ಎಂಕ್ ಎಲ್ವೇರ್ನ ಕಜಿಪಾವಡು ಎಂಕ್ ಎಲ್ವೇರ್ನ ಗಂಗರಾವಡು ಎಂಕ್ ಏಳು ಮಡಕೆ ಕಲಿಯಾವಡು ಎಲ್ವೇರ್ ತಿನ್ಪುನ ಬಚ್ಚಿರ ಪೂಳು ಮಲ್ತು ಕೊರಂದ ಈ ಪುದೆನಿಯಾನು ಕೊಣಪೆ ಪನ್ಪುನ ವ್ಯತ್ಯಾಸೋಸ ಅಪ್ಪೆ ಮೈರಕ್ಕೆ ಬೈದ್ಯದಿಗಿ ಬುಡಿಯ ಅಂಚನೆ ಈ ಪಂಡಿಲಕನೆ ಮೈರಕ್ಕೆ ಬೈದ್ಯದಿ ಸರ್ವ ತೆನಸಲನಿಕೆ ಮಲ್ತು ಕೊರಿಯಲು ಬಲಸದ ಕೊರಿಯಲು ಸರ್ವನ್ನ ತಿನ್ನೊಂದು ಏಳು ಪೂಜೆನು ಒಂಜಿ ಪೂಜೆ ಮಲ್ತ ಪೂಜೆಗೆ ಕೈ ಕೊರ್ನಗ ಕನ ನೀರನ್ನು ಬುಡಿಯ ಅಪಗ ಬಂಡಲಪ್ಪೆ ಮೈರಕ್ಕೆ ಬೈದ್ಯದಿ ಓ ಮಗ ತನಿಯ ದುಕ್ಕೋಡಿ ತಿರಿ ಬೊಂಡ ಕೊಣೋಡ ಮಗ ಅಂದು ಪಂಡ ಅಪ್ಪೆರೆ ಪಂಡಿನ ಪಿ ಪಾತೆರುಣಿ ಯಾನು ಪಿರಜೆಪ್ಪುನ ಎತ್ತು ಬಂದ ಪೂಜೆನೆ ತರಕೆ ದೀಯ ತರಕೆ ದೀನಗ ಪಂಡ ಪೋಣಗೆನ್ನ ಬೆರಿತೂಳೆ ಅಪ್ಪೆರೆ ಬತ್ತೆನೆಯನ್ನ ಬಂಜಿ ತೂಳೆ ಪಂದ್ ಜತೊಂದು ಪೋಯ ಜತೊಂದು ಪೋಯಿನಯೆ ಕರ್ತ ಕಲ್ಲನವಳು ಜಾಯ ಕರ್ತ ಕಲ್ಲನವಳು ಸುಮ್ಮಿನಾಯೆ ಕುರ್ತ ಪಾಡ್ಪುಡು ಜಾಯ ಕುರ್ತ ಪಾಡ್ಪುಡು ಸುಮ್ಮಿನಾಯೆ ಮಾಡ ಪತ್ತಿ ಮೈಸಾಂದನಾಂಡ ಎತ್ತಿನಗ ದೂರೊಡೆ ಸೂಪೇರು ಗುಂಡದ ಮೂಲಿಯರು ಅವ್ವೊಳ್ತು ಬತ್ತಿನ ತಿರುಬೊಂಡ ಎನ್ಸೂರ ಬರ್ಕೇಡು ಬತ್ತಿನ ತಿರುಬೊಂಡ ಬೈಲ ಬಾಕುಡೆ ಕನೈದಿನತ್ತು ಓಂತಿದ ಮುಗಿರ ಕನೈದಿನತ್ತು ಕೊಪ್ಪಂದ ಕೊರಗೆ ಕನೈದಿನತ್ತು ಕೊರಗೆಲ ತನಿಯ ಕನೈದಿನ ಪೂಜೆ ಆಯ್ ಮುಟ್ಟ ಪಾಡಡು ದೂರ ಕುಳ್ಳಡಂದು ಭೂತದ ಮೂಲಿಯರು ಪನ್ಪೇರ ಆ ಪಾತೆರನಿಕ್ಕಿ ಕೇಂದು ಈ ದಾಣೆ ಮಲ್ತ ಪೂಜೆನ ದೂರದೀಯ ಮುಟ್ಟ ಮಾಡೋಗು ಮುಟ್ಟಾದ ಕುಳ್ಳಿಯ ಮಾಡೋಗು ಮುಟ್ಟಾದ ಕುಳ್ದು ಮಿತ್ತ ತೂನಗ ತೋಜುನು ಮುಗುಳಿಗೆ ದಂಗದನು ನಾರಂಗ ಇದ ಪುಲಿ ಯಾನು ಬನ್ನಗೆ ನಪ್ಪೆ ಮೈರಕ್ಕೆ ವೈದ್ಯತಿಗೆ ಕುಕುದೊಪ್ಪಾಡು ಮುಗಿದಿಂದು ನನ್ನ ನಾರಂಗ ದೊಪ್ಪಾಡು ಪಾಡವಡು ಪಂಡ ಮೂಗುಲಿ ಕಾರ್ ಕೊಯ್ದು ಪುಲಿ ಕೊಯ್ನಗ ಮಾಡ ಪಟ್ಟಿ ಮೈಸಂದಾರ ಕರೆ ಕನ್ನಡ ಏರು ಕೊಡಿ ಕನ್ನಡಿ ನನ್ನ ಮಾಯಾ ಸ್ವರೂಪ ಮಲ್ತೆರಜ್ಜ ಆ ಮಣ್ಣನ ಬುಡಿಯ ಕದಿರಿ ಮಂಜುನಾಥ ಸ್ವಾಮಿ ಭೇಟಿನ ಕೊರಿಯ ಆ ಮಣ್ಣನ್ನು ಬುಡ್ದು ಮಂಗಾಲ ಕರಿಯೊಡೆ ಬನ್ನಗ ಮೇರೆ ಒಂದುಳ್ಳಲ ಅಪ್ಪೆ ಮಂಗಲ ದೇವಿ ಅಲೆಗಿದಂಟದ ಕಾಣಿಕೆಯನ್ನು ಮಲ್ತ ಬೋಲಾರ ಕಡಪುಗು ಬತ್ತ ಬೋಲಾರ ಕಡಪುಡು ಕಲ್ಲುಡುಂತುದು ತೂನಗ ತೋಜಿನ ಉಳ್ಳಾಲದ ಕೋಡಿ ಉಳ್ಳಾಲದ ಕೋಡಿಡು ಉಂತುನಗ ತೋಜಿನ ಕೊಟ್ಟಾರದ ಬೈಲು ಕೊಟ್ಟಾರದ ಬೈಲ್ಡೆ ಬನ್ನಗ ಭೂಮಿ ಉಂಡಾನಗ ಉಂಡಾತಿನಂಚಿನ ಶಕ್ತಿ ಆನಗಾನಾತೆ ಪೊನ್ನಗ ಪೊನ್ನಾತೆ ಗೆಂದಗಿರಿ ಗೆಂದಗಿರಿ ಆತೆ ಬ್ರಹ್ಮವಂಶ ಬ್ರಹ್ಮವಂಶಾತಿನಂಚಿನ ಶಕ್ತಿ ನಾಗಗ ನಾಗಾಯನಂಚಿನ ಶಕ್ತಿ ಮಲರಾಯ ಜುಮಾದಿ ಬಂಟನೊಟ್ಟಿಗೆ ಸೇರಿಯ ಮಲರಾಯ ಜುಮಾದಿ ಬಂಟೆ ಕಾರಡು ಪಣ್ಣಿನ ಬೇರೆನು ಈ ಕೈತು ತೋಜೈನಂಚಿನ ಶಕ್ತಿ ಕಾಲ ಕರಿಯೊಂದು ಬತ್ತಂದು ಕಾಲ ಕರಿನಗ ನಿಕ್ಕಳೊಂಜಿ ಮನಸಾಪುಣು ನನ್ನ ಓಡೆಲ್ಲ ಪೋಪಣ ವರ್ತಿ ಮೂಲೆ ನೆಲ ಊರ್ಗ ಅಂದು ಮಲರಾಡ ಅಪ್ಪನ ಕೇಣುವ ಅಪಗ ಮಲ್ರಾಯ ಪನ್ಪಿ ಎನ್ನ ಗಡಿಗಾರು ಗುರ್ಕರುಳ್ಳೆ ಆಡಕೇಲ್ಲ ಅಂದು ಗಡಿಗಾರು ಮಾರು ಪನ್ಪೆ ಎನ್ನ ನೇಲಿಲ್ಲದ ಮಣ್ಣುಂಡು ಅವಳು ಪೋದು ಜಲತೂದು ನೆಲ ಊರ್ಲಂದು ಅಲ್ಲ ಅಪ್ಪನೆನಿಕೇಂದು ಈ ಮಣ್ಣಡು ಬತ್ತು ಒಡಿ ಜಾಲದ ಬತ್ತು ಉಂತಿಯ ಉಂತನಗ ನಿಕ್ಕೋರ್ತಿ ಮೂಲೆ ಎದುರಾಪದು ಸನ್ಯಾಸಿ ಮಂತ್ರ ದೇವತೆ ಅಲೆಡ ಅಪ್ಪನಿಕೆ ಎಂದು ಈ ಮಣ್ಣಡಿ ಯಾವರಾಣಿ ಕಾಲಡು ಜಲತೂದು ನೆಲವೂರ್ದಂದ ಪನಿಯರ ಅಸಾಧ್ಯಜ್ಜ ಇನಿದಾತ ದಿನ ಉತ್ತಮದ ಭಾಸ್ಕರೇ ಅಸ್ತಮಾಪುನಂಚಿನ ಈ ಪೊರ್ತು ಈ ಪೊರ್ತು ನಿಕ್ಕ ತಿಂಗೊಳ್ದ ಸೇವೆ ರಾಸಿಯಗಿಲ್ದ ಸೇವೆ ಸರ್ಪದಗಿಲ್ದ ಸೇವೆ ಪತ್ತೆಯರು ಕೊಡ್ತೇರಿ ಅಪ್ಪ ಅಕನ ಉಡಾಲ್ದಂಚಿನ ಜ್ಞಾನ ಉಂಡು ನಿನ್ನ ಮಾಯಗು ತೆರಿದುಂಡು ಅಕನ ಉಡಾಲ್ದ ಜ್ಞಾನ ನಡಪಾದು ಕೊಡು ನಿನ್ನ ನೇಲೆಲ್ಲದ ಮನ್ನದ ಕೀರ್ತಿನ ಬೆಳಗಾದು ಕೊಡಲ ಬಂದು ಅಜ್ಜ ನೀನೊಡನೆ ಪ್ರಾರ್ಥನೆ. ನೆನಪನ್ನ ನಿನ್ನ ನೇಲೆಲ್ಲ ಮಣ್ಣಗೆ ಬರ್ಪಣ ಅಲ್ಪ ಜನಾರ್ದನ ಭಜನ ಗುಡಿ ಇತ್ತು. ಈ ಭಜನ ಗುಡಿ ಜನಾರ್ದನ ಭಜನ ಗುಡಿ ಒಂಜಿ ಕಾಲೋಡು ಐನು ಮಲ್ತು ದಿನಾರಿಯನ್ನು ಅಮ್ಮೇಲೆ ಶಾಸ್ತ್ರಪ ಕೋಟ್ಯಾರ್ ಬಪ್ಪಾಡು ಆ ಭಜನ ಗುಡಿని ಕಟ್ಟಾದ್ದೀನಿ. ಆ ಕಾಲೋಡು ಆರು ಯಾನ್ ಪನ್ಪುಣ ಕೇಂದಿನಿ ಬಕಾಯ್ತು ವಿಷಯ ಗೊತ್ತಿದ್ದೀನಿ ಪನ್ಪುಣ ಕೇಂದಿನಿ ಯಾರು ಅವು ಎಂಕಲ ಬಪ್ಪಾಳ ದಾಖಲೆ ಕೊಟ್ಟು. ಅಪಗ ಅಲ್ತಾನೆ ಇತ್ತ ಅಧ್ಯಕ್ಷ ಅದು ಇತ್ತ ಉಳ್ಳೇದು ಆರು ಈ ಮಂದ ಕೊಂಚ ಬರ್ಪುನಂಚಿನ ಭಾಗ್ಯನು ಕೊಡ್ತ. ಅಪಗ ಅರೆ ಕೊರ್ಪುನಂಚಿನ ಪ್ರಸಾದ ಅರ್ನ ಜನಾರ್ದನ ದೇವಿಯರನ್ನು ತುಂಬುದಿಯೊಂದು, ಅವಳಿತ್ತಿನ ನಾಗ ದೇವಿಯರನ್ನು ತುಂಬುದಿಯೊಂದು, ಅವಳಿತ್ತಿನ ಸರ್ವಶಕ್ತಿಯನ್ನು ತುಂಬುತ್ತಿದ್ದು ಈ ಮನ್ನಡಿತ್ತಿನ ಸರ್ವಶಕ್ತಿಯನ್ನು ತುಂಬುದಿದ್ದು ಕೊರ್ಪುನಂಚಿನ ಗಂಧಡು ನನಲಾತ್ ಆ ಭಜನ ಗುಡಿನೇ ಬೆಳಗಾವನಂಚಿನ ಭಾಗ್ಯನು ಯೋಗನು ಕೊರ್ಲ ಬಂದು ಅವಳಿತ್ತಿನ ಶಕ್ತಿ ಆ ಜನಾರ್ದನ ದೇವಿಯರನ್ನ ನಿಕ್ರಿಯನ್ನು ತುಂಬುದಿದ್ದು ಕೊರ್ನಂಚಿನ ಗಂಧಡು ಅದಕ್ಕೆ ಆರೋಗ್ಯ ಭಾಗ್ಯ ಔಷ ಭಾಗ್ಯವನ್ನು ಕೊಡ್ದು ಕಾಪುಲ ಬಂದು ಅಜ್ಜನ ಪ್ರಾರ್ಥನೆ. ನಾಲಂಗ ಸಾರ ಸುಖಮುಖ ಕೊಡ್ದು ಅಜ್ಜೆ ಖಾತೆಗೆ ಅಂದು ಪನ್ಪ ಅದು ಕೊಡು.